ಅಲ್ಲ ಪೋಡಿ ಪೋಡಿ ಶಶಾಂಕ ಪೋಡಿ ಬೆಚ್ಚ ಬೆಚ್ಚ ಪೋಡಿ ಹೊಡನ್ಲಿ ಪಜ್ಜು ಪಾಯಸ ಸೊಂಡೆ ಪಾಯಸ ಅಲೆ ಉಂಡು ಅಲೆ ಅಲೆ ಸರಾಗ ಉಂಡು ತುಳು ಚಿತ್ರರಂಗ ಭೂಮಿಗ ಭಾರಿ ಮಲ್ಲ ಕಲಾವಿದೆ ಚಿತ್ರ ನಟಿ ನಮ್ಮ ಮಣ್ಣದ ಧನ್ಯವಾದ ಮತ್ತೊಂದು ಎನ್ನ ಕಟ್ಟು ಪಾತ್ರ ಮುಗಿತಂದು ಕುಲ್ಲೆ ಮತ್ತೆ ಥ್ಯಾಂಕ್ ಯು ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಳುಲಾಗ್ ಇನಿ ಎಂಕಲ್ನ ಕಾಲೇಜ್ ಟ್ರೆಡಿಷನಲ್ ಡೇ ಪಂಡ ತುಳುಕು ಊಟ ಪಂಡು ಇನಿ ಎಂಕಲ್ನ ತುಳುನಾಡ ಸಂಸ್ಕೃತಿ ನಿಗಲೆ ತೋರಿಸಿಕೊಂಡು ಪಂಡ ಪರಾಕಾಲದ ಮತ್ತು ತುಳುನಾಡು ಮತ್ತು ಉಪಯೋಗಿಸೋ ಮಲ್ತೊಂದಿತ್ತೆ ಪೂರ ವಸ್ತು ಪೂರ ದೀಪೇರು ಎಂಕನ ಕಾಲೇಜ್ದ ಎದುರುಡು ಬರ್ನಾಗ ಬೊಕ ಅಂಚನೆ ಎದುರುಡು ಬಾರಿ ಪೊರ್ಲುದ ಡೆಕೋರೇಷನ್ ಆತುಂಡು ಬಾರಿ ಪೊರ್ಲುದ ಅಲಂಕಾರ ಅದು ಕಾಲೇಜ್ ಬಾರಿ ಪೊರ್ಲು ಆತುಂಡು ನಿಗಲೆ ತೂವೊಲಿ ಈ ವಿಡಿಯೋಡು ಬೊಕೊಂಜಿ ದಾದ ಪಂಡ ಅಂಚನೆ ಗೆಸ್ಟ್ನಗಳು ಬರ್ಪೇರು ತುಳುನಾಡ ಸಂಬಂಧಪಟ್ಟಿನ ಕೆಲವು ದೈವನರ್ತಕರು ಬೊಕ ಅಂಚನೆ ನಾಟಕದಗಳು ಅಂಚನೆ ಕೆಲವು ಜನ ಬರೆಯುಲ್ಲೇರು ಈ ಸಭೆಗೆ ಅಗಲ್ನ ಪಾತೆರ ಪೂರ ಕೇನ್ಗ ಈ ನಾನು ಪೇರು ತೂಕ ಬೊಕ ಅಂಚನೆ ಮಧ್ಯಾಹ್ನ ಬೊಕ ಡ್ಯಾನ್ಸ್ ಉಂಡು ನಾವೊಂದು ಕಿಂಜ ನಾಟಕ ಉಂಡು ಕಣ್ಮನಿ ಪಂಡು ಆ ನಾಟಕಲ ನಿಗಲೆ ಈ ವಿಡಿಯೋ ಸೀರೆ ತೂರ ಸಿಕ್ಕೊಂಡು ತೂಕ ಏನ್ಚ ಮತ್ತು ಆಪುಂಡು ಪಂಡು ಇಟ್ಟಾನ್ ಕಾಲೇಜ್ ಬತ್ತಿನತ್ತೆ ಅಮಿಟ್ಟ ತಿಟ್ಟು ಪೋಯಿ ಈನ ಪೂರ ಆವನುಂಡು ತೂಕ ಅಟಿಲ್ದ ಪೂರ ಆವನುಂಡು ನಮ್ಮನ ಫೈನಲ್ ಇಯರ್ ದಗಲ್ದ ಮಲ್ತೊಂದುಲ್ಲೇರು ಅಡೆ ಪೋಯಿ ಈನ ಆವನುಂಡು ತೂಕ ನೆಕ್ಸ್ಟ್ ವಿಡಿಯೋ ನಿಗಲೆ ತೂರ ಸಿಕ್ಕೊಂಡು ಪಾಲನಾ ಸಮಿತಿ ಉಳಿದ ಜಟ್ಟಿ ಆಶ್ರಯಗಳು ಐಲೇಸ 2024 ಈ ಲೇಸಿಗೆ ಸೇರಿದ ಮಾತೆರೆಲ್ಲ ಈ ಬೊತ್ತಡು ಎತ್ಕೊಳ್ಳೋದಿಲ್ಲ ಅಪ್ಪೆ ಭಾಷೆಗೆ ಸುಗಿಕೊಂಡ್ರೆ ಇತ್ತ ನಮ್ಮ ಎದುರು ದೃಶ್ಯ ನವ್ಯಶ್ರೀ ಬಕ ಹರ್ಷಿತಾ ಜಯತು ನಂಗ್ ಜನ್ಮ ಕೊಟ್ಟಿ ಪುಣ್ಯ ಭೂಮಿಗೆ ಜಯ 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 ತುಳು ಅಂಚನೆ ತುಳುನಾಡದ ಪರಪೋಕ್ಲೆನ ಅಂಚನೆ ದೇಶ ವಿದೇಶಲೇನ ದುಡ್ಡು ಬೊಕ್ಕ ನೋಟುಲೇನ ಸಂಗ್ರಹ ಮಲ್ತೊಂದು ಬೇತೆ ಬೇತೆ ಕಡೆ ಪ್ರದರ್ಶನ ಮಲ್ತೊಂದು ಕಲ್ಪನಗಳಿಗೆ ಬೊಕ್ಕ ಜವನ ಜವಂದಿಲೆಗೆ ತೌಳವ ಸಂಸ್ಕೃತಿದ ಬಗ್ಗೆ ಅಭಿಮಾನ ಪುಟ್ಟ ಒಂದು ಉಲ್ಲೇರು
ಅರೆನ ಸಂಗ್ರಹ ಇಪ್ಪುನ ವಸ್ತುಲು ಕಾಂತಾರ ಪಿಂಗಾರ ಟೋರಮ ಇಂಚ ಪತ್ತೈಕುಲು ತುಳುನಾಡ ಸಿನಿಮಾಲೆಡ್ ಉಪಯೋಗಿಸಿನ ಪೆರ್ಮೆದ ಸಂಗತಿ ಅಂಚನೆ ಶೈಕ್ಷಣಿಕ ಕ್ಷೇತ್ರಗಳ ಮುಲ್ಪ ಅಧ್ಯಾಪನ ಮಂತೊಂದಿಪ್ಪನಾಗಲು ಗತವೇದ ಊರುದು ಬತ್ತನಾಗಲು ಐಟ್ಲ ಪಿದೈದ ಜಿಲ್ಲೆಯ ಬತ್ತನಗಳೇ ಜಾಸ್ತಿ ಇಪ್ಪೇರು ವರ್ಗಾವಣೆ ಆದ ಬತ್ತಿಪ್ಪೇರು ನಮ್ಮನ ಈ ಮಣ್ಣದ ಭಾಷೆ ಸಂಸ್ಕೃತಿಗೆ ಒಂದು ಪ್ರೋತ್ಸಾಹಕ್ಕೂ ಹಿನ್ನಡೆ ಆಗುವುದು ದಯನ ಇರೆಲ್ಲ ಐಟಿ ಆಪಾದನೆ ಮಲ್ಪನ ಸರಿಯಾಗ್ತದೆ ಆಗ್ಲಿಗೆ ಆ ಬಗ್ಗೆ ಆದ ಮಾಹಿತಿಲ ಇಪ್ಪುಜಿ ನಮ್ಮ ಏರು ವಿದ್ಯಾರ್ಥಿಗಳ ಆಗಲು ಎದುರ್ಬೋದು ಇಂಚಿತ್ತಿನ ಕಜ್ಜನು ಮಲ್ತನ ನಮನ ಈ ತೌಳವ ಸಂಸ್ಕೃತಿ ಒರಿವು ಅಂಜನೆ ಐತ ಬುಲೆಚಿಲ್ಲ ಆವು ನೆಟ್ ಮಸ್ತ್ ಜನ ತೌಳವ ಸಂಸ್ಕೃತಿದ ಬೇರೆ ಬೇರೆ ಕ್ಷೇತ್ರಗಳ ಬಗ್ಗೆ ಪಾತಿಯಲ್ಲಿರುವಲ್ಲಿ ಆ ಕ್ಷೇತ್ರಗಳ ಬಗ್ಗೆ ಯಾನ ಪಾತಿಯಲ್ಲಿರ ಹೋಗಿ ಎಂಗ್ ಖಾಲಿ ಒಂದು ತುಳು ನೆತ್ತ ಬಗ್ಗೆ ಪಾತಿಯಲ್ಲಿರ ಬಂತೇರಿ ನೆತ್ತ ಹಿನ್ನೆಲೆದಾದ ನಡೆದೊಂದು ಬತ್ತನೆಂಚಿನ ತಾಲಿ ಎಂಚ ಒಂದಿನ ನಿಗಲಿಗೆ ಎಂಗ ತೆರಿನಾದ ಮಟ್ಟಿಗೆ ನಿಗಲಿಗೆ ಎದುರು ದೀವರ ಯಾನ ಪ್ರಯತ್ನ ಮಾಡ್ತಾರೆ ಮುಡಾಯಿಡು ಘಟ್ಟ ಪಡ್ಡಾಯಿಡು ಕಡಲು ತೆನ್ಕಾಯಿಡು ಗೋಕರ್ಣ ಬಡಕಾಯಿಡು ಚಂದ್ರಗಿರಿ ನೆತ್ತ ಮಧ್ಯ ಇಪ್ಪನಂಚಿನ ಪುರ್ಲಗಂಟದ ಸಿರಿ ಸಂಪನ್ನವಾಯಿನಂಚಿನ ಒಂದು ಬಂಗಾರದ ನಾಡು ತುಳುನಾಡು ಎಕಡೆ ಬಂಡೇರಿ ಚಂದ್ರಗಿರಿ ಹಿಡಿದು ಒಂದು ಭದ್ರಗಿರಿ ಹಿಡಿದು ಚಂದ್ರಗಿರಿ ಮುಟ್ಟ ಅವು ಇನ್ನಿತ ಪರಿಸ್ಥಿತಿ ತುಳುನಾಡಿನ ರಾಜಧಾನಿಯಾದ ಮೇರಿನಂಚಿನ ಜಾಗ ಬಾರಕೂರು ಅವಿನ ಬ್ರಹ್ಮಾಂಡದ ಹಾಕೊಂಡು ನಿಗಳು ಅವೇನು ಬಿಡ್ಲಕ್ಕಾಗುದು ತುಳುನಾಡಿನ ಒಂದು ಪ್ರಮುಖ ವಾಣಿಜ್ಯಿಕ ಕೇಂದ್ರವಾದ ಮೆರೈನ ಭವ್ಯವಾಯಿನಂಚಿನ ಹಿನ್ನೆಲೆ ಇಪ್ಪನ ಇನಿಕಲ ತೌಳವೇಶ್ವರ ದೇವಸ್ಥಾನ ಇಪ್ಪುನಂಚಿನ ಜಾಗ ಬಸರೂರ ಭಾಗ್ಯ ಇನಿ ಅವು ಕುಂದಾಪುರ ತಾಲೂಕು ದಾಟದ ಅಂಚೆದೊಂದು ಕೆಲವರು ಬಂದರೆ ಒಂದು ಪರಶುರಾಮ ಸೃಷ್ಟಿ ಮಾಡಿದ ಪರಶುರಾಮೆ ಗೋಕರ್ಣದು ತನ್ನ ಕುಡಲಿನ ದಕ್ಷಿಣಾಭಿಮುಖ ಮುಖವಾದ ದಕ್ಕದ ತುಳುನಾಡದ ಸೃಷ್ಟಿಯಾಣ ಒಂದು ಪಂಪೇರಿ ನಮ್ಮ ಅವೇನು ಅಂಚನೆ ಇದೊಂದು ಗೇರು ಸೊಪ್ಪೆದ ಕಾಳು ಮೆಣಸಿನ ರಾಣಿ ಇಂದು ಪಂಪೇರಿ ಗೇರು ಸೊಪ್ಪೆ ಇಲ್ಲಿ ಓನುಂಡು ಮಲೆನಾಡಿಡುಂಡು ಉತ್ತರದ ಮಲೆನಾಡಿ ಸಂಸ್ಕೃತಿ ಒರಿಯೋಡು ಪಣದಾಂಡ ಅಂಚಿತ್ನ ವಿಮರ್ಶಾತ್ಮಕವಾಯಿನ ದೃಷ್ಟಿಕೋನ ಮಡೆಯಬಹುದು ತುಳುನಾಡದ ಇತಿಹಾಸದ ಬಗ್ಗೆ ಪಂಪನಾಡ ಉನ್ನತ ಬಗ್ಗೆ ಉಲ್ಲೇಖ ಇರಿಕೋಡಿದ ಆಗ್ತದೆ ನಮಕ್ ಉಲ್ಲೇಖ ಅನಾದಿ ಕಾಲದ ಉಂಟು ಗ್ರೀಕರು ಒಕ್ಕ ನಮನ ಈ
ತುಳುನಾಡಿಗೆ ದುಮ್ಮುಡ್ದಿಂಚಲ ಒಂಜಿ ಸಂಬಂಧ ಇತ್ತದು. ಎನಿಕೋಡೆದ ಅರ್ಥವು ಸಂಬಂಧ. ಕ್ರಿಸ್ತ ಶಕ 2ನೇ ಶತಮಾನ. ಈ 2ನೇ ಶತಮಾನಡು ಮುಲ್ಪ ಗ್ರೀಕರು ನವನೊಟ್ಟಿಗೂ ವ್ಯಾಪಾರ ಮತ್ತೊಂದು ಇತ್ತೆ. ಅಲ್ಪ ಆ ಸಮಯಕ್ಕೂ ಸಂಬಂಧಪಟ್ಟಂತೆ ನಾವು ಒಂಜಿ ಪ್ರಹಸನ ಉಂಟು. ಮುಲ್ಪ ನಾಟಕದ ನಮ್ಮನಲ್ಲೇ ಅಂಚನೆ ಒಂದು ಎಲ್ಲಿಯ ನಾಟಕ ಪಂಡ ಒಂದು ಪ್ರಹಸನ ಅಂತ. ಈ ಗ್ರೀಕ್ ನಾಟಕಗಳು ಒಂದು ಘಟನೆದ ಉಲ್ಲೇಖ ಆಪಣ, ಆ ಪ್ರಾಸನಡು ಉಲ್ಲೇಖ ಆಪಣ ನೆಟ್ ಮಲ್ಪೆದ ಸನಿಹಡು ಇಪ್ಪನಂಚನ ಒಂದು ಮುಟ್ಟ ಇಪ್ಪನಂಚನ ವಾಡಮಂಡೇಶ್ವರ. ಆ ವಾಡಮಂಡೇಶ್ವರವು ಗ್ರೀಕರ್ನ ಒಂದು ಮಂಜಿ ಬರ್ಕೊಂಡು ಹಡಗು ಬರ್ಕೊಂಡ್ಗೆ ಒಂದು ಹಡಗು ಬರ್ಕೊಂಡು ಹಡಗು ಮಸ್ತ್ ಜನ ಇಪ್ಪರು ಒಂಜು ಜೋಕುಲು ಮಾತಾ ಇಪ್ಪೆ ಅಲ್ಪ ಒಂಜಿ ಅರಸೆ ಇಪ್ಪಿ ಅರಸೆ ಆಯ್ತು ಒಂದು ಪೊಂಜವೇನ ಆ ಗ್ರೀಕ್ ಪೊಂಜವೇನಂಡು ಆಯೆ ಬಲತ್ಕಾರಡು ಒಯ್ತು ಪದಂ ಪೋಪೆ ಅವೇಳ್ದು ಬೊಕ್ಕ ಅವರೊಂಜಿ ಪಾರ್ಟಿ ಅವರು ನಮ್ಮ ಇದ್ದದ ಶಬ್ದಗಳು ಬಂದ್ಕೊಂಡ ಪಾರ್ಟಿ ಆನಾಗ ಮಾತೆಲ್ಲ ತಿಂಪೇರು ಪರ್ಪೇರು ಬೂರೌನ್ ಬೇರು ಆ ಪೊತ್ತುಡು ಆ ಗ್ರೀಕರು ಅವೇನೆ ಪಂಚದ್ರಾವಿಡ ಭಾಷೆ ಎಂದು ಪಂಪ 4 ಭಾಷೆಗಳಿಗೆ ಮಾನ್ಯತೆ ಉಂಟು, ಒಂಜಿ ಭಾಷೆಗೆ ಮಾನ್ಯತೆ ಇದೆ. 4 ಭಾಷೆಗಳಿಗೆ ಮಾನ್ಯತೆ ಉಂಟು, ಒಂಜಿ ಭಾಷೆಗೆ ಮಾನ್ಯತೆ ಇದ್ದಿ. ತುಳುನಾಡಿಗೆ ಭಾಷೆ ಮಾನ್ಯತೆ ಇದ್ದಿ. ಪ್ರಾಚೀನ ಕಾಲ ಯಾಕಂದ್ರೆ ಪಲ್ಲಕ್ಕನೆ ಪ್ರಾಚೀನ ಕಾಲಡು ಗೋಕರ್ಣದು ಚಂದ್ರಗಿರಿ ಗುಟ್ಟದ ಪ್ರದೇಶ, ಘಟ್ಟದ ತೀರ್ಥದ ಪ್ರದೇಶ, ಅರಬ್ಬಿ ಸಮುದ್ರದ ಆ ಪ್ರದೇಶ ಏನುಂಟು ಅವೇನು ತುಳುನಾಡು ಪನದಿದ್ದೇವೆ. ಅವೇನು ಬಕ್ಕ ಬ್ರಿಟಿಷರ್ನ ಕಾಲ ಆರಂಭಕ್ಕೆ ಕನ್ನಡ ಜಿಲ್ಲೆ ಅಂದಿರ್ತದೆ. ಕನ್ನಡ ಡಿಸ್ಟ್ರಿಕ್ಟ್ ಐದು ಬಕ್ಕ ಕೆನರಾ ಅಂಡವು. ಕೆನರಾ ಪಂಡದಲ್ಲಿ ಇರ್ತದೆ. ಸೌತ್ ಕೇಂದ್ರ, ನಾರ್ತ್ ಕೇಂದ್ರ ಅಂತ ಅಂಡು. ಇತ್ತ ಉಡುಪಿ ಏನುಂಟು ಒಂದು ಸೌತ್ ಕೇಂದ್ರ ಇತ್ತರಂಜಿನ ಭಾಗ. ಇತ್ತ ದಕ್ಷಿಣ ಕನ್ನಡ ಉಡುಪಿ 12 ಜಿಲ್ಲೆಯಲ್ಲಿ ಕೆನರಾ ಪಂಡದ ಆಂಡು. ಅವೇನು ಬೊಕ್ಕ 1700 మనగా ఇంత పూర్వంగా రెండు గ్లాస్ నీరు బడి అలాగే మీరు వర్షం నీళ్ళు అయితే సుమారు బాకీ ವೇದಿಕೆ ಎತ್ತಿನ ಮಾತ ಗಣ್ಯರೇ ಇನಿ ಕಾಣಲಕ್ಕದು ಅಮ್ಮಡ ಚಾಪರಂದೆ ಎನ್ನ ಸೀರೆ ಉಣ್ಣಮ್ಮ ಎನ್ನ ಕಿಬಿತ ಉಣ್ಣಮ್ಮ ಎನ್ನ ಪೂ ಉಣ್ಣಮ್ಮ ಅನ್ನ ಕೇಂದು ಆಯ್ತು ಬೇಗ ಪೊರ್ಲುಡು ಸೀರೆ ತಂದು ತರಿಕು ಬೂದಿದು ಬೈದಿನ ಮಾತ ಎನ್ನ ಸುರುಕಾದ ಅಭಿನಂದನೆ ಬಂದಿದೆ. ಭಾರಿ ಪೊರ್ಲುದ ಕಾರ್ಯಕ್ರಮ, ಭಾರಿ ಅರ್ಥಪೂರ್ಣವಾದ ಕಾರ್ಯಕ್ರಮ. ಈ ವೇದಿಕೆ ಬಹುಶಃ ಇನಿ 5,2023-24 ಭಾರಿ ಒಂದು ಅರ್ಥಪೂರ್ಣ ಕಾರ್ಯಕ್ರಮ ಅಂತ ಪನ್ಪೆ ದಾಯಿಂದ ಬಂದಾಗ ವೇದಿಕೆ ಹಿಡ್ಕೊಳ್ದಿನ ಪ್ರತಿ ಒಂಜಿ ಅತಿಥಿಗಳು ದಾದಲ್ಲೇರ ಖಂಡಿತವಾದ ಒಂಜಿ ದೈವ ನರ್ತಕ ಕ್ಷೇತ್ರಗಳು ಎಟ್ಟೆ ಕುದಲ್ ಬಂದಿನ ಅಂಚಿನ ಹಿರಿಯರನ್ನು ನಿಗಲ್ಕೊಂಡಾದಾರೆ ಅಂಚನೆ ನಮ್ಮನ ವಾದ್ಯದ ಈ ಕ್ಷೇತ್ರಗಳು ಬಂದಿನ ಅಂಚಿನ ಆರ್ಯನ ಹಿರಿಯರನ್ನು ಕೊಳ್ಳಾದಾರೆ. ಇಂಚೆಡೆ ಬಹುಶಃ ನಮ್ಮನ ಸತೀಶನೇ ಭಾರಿ ಕಾಗದಗಳು ಭಾರಿ ಕುದಲ್ ಬಂದಿನ ನಮ್ಮನ ಅರೆಲ್ಲ ಕೊಳ್ಳಾದಾರೆ ಯಕ್ಷಗಾನಗಳು. ಬಹುಶಃ ಸುಧಾಕರ್ ಮಾಸ್ಟರ್ ಬಗ್ಗೆ ಉಪನ್ಯಾಸಕರಂತ ಅರ್ನ ನಿಗಲಿಗೆ ತುಂಬುದ ದದಾಂಡನ ಇಲ್ಲದ ಬೋಡಪ್ಪನ ಪರಿಕರಗಳು ನಾಡ ಇತೆ ಇಲ್ಲದ ಕಲಸೆ ಅದಪ್ಪು ಕೋಲ ಅದಪ್ಪು ಕುದಂಕೆ ಅದಪ್ಪು ದಾಲಜ್ಜಿ ನಿಗಲಿಗೆ ಕಾಲಿ ಯೂಟ್ಯೂಬ್ ಹುಡುಕೊಂಡ ಒಂದು ದಿಕ್ಕು ಕಣ್ಣಾರದು ಓಡುಂದಾನ ನವನಿ ನಡಿಚ್ಚಿ ಅಂಚಿನ ಓಡುಂದಾಂಡ ಸುಧಾಕರ್ ಮಾಸ್ಟರ್ನ ಇಲ್ಲದ ಬೋರ್ಡ್ ಎಪ್ಪಾರುಂದಾಂಡ ಇಡೀ ನಮ್ಮನ ತುಳುತ್ತ ದಾದ ಬರೋ ಹಾಲೇಡು ಅವಾರನ ಇಲ್ಲಡು ಅವೆಲ್ಲ ತೂವರ ಭಾರಿ ಅಂಚಿನ ಒಂದು ವೇದಿಕೆ, ಭಾರಿ ಅರ್ಥಪೂರ್ಣమైన ವೇದಿಕೆ. ಬಹುಶಃ ಒಂದು ಶಾಲೆ ಪಡಿ ಬೊಕ್ಕ ದುಮ್ಮದ ಕಾಲೋಡು ಎಂಕುಲು ಎಲ್ಲೆಪ್ಪನ ಮೇಡಮ್ ಶಾಲೆ ಹೆಚ್ಚತ್ತ ಬಂದಾಗ ಶಾಲೆ ಬರೋದ ತುಳು ಬಾತ್ಯ ₹1 ಫೈನ್ ಇರ್ತಾರೆ. ಅವಾಗ ₹1 ದಂಡ ಕಟ್ಟೋಡು. ಅದರ ಎಂಕುಲು ಪುರ ಹೆಚ್ಚ ಬರುವಂತ ಬಂದಾಗ ಇಲ್ಲರೂ ಅವು ₹1 ಒಂದು ದಿನ ಬದಕು ಅಂತ ಹಣ ಮನದಲ್ಲಿ ಕೂಡ ₹1 ಒಂದಿರ್ತ ಅವು ದಯ ಬಂದಾಗ ಇಂಜ ಪಂದು ಬರ್ಪ ಸ್ವಲ್ಪ ಕುರ್ದು ಬರ್ಪ ಯಾಕೆ ತುಳು ಮಾತಾಡಿದ ಕೇಳಿ ಇರ ಬಂದಾಗ ಇನ್ನೊಬ್ರು ಬಂದಾಗ ಆಯ್ತು ಹೋಗು ಬಂದಾಗ ನಮ್ಮ ಬರ್ಪ ಅವ್ರು ಕೂಡ ₹1 ಅಂಚ ₹2 ಇಂಚ ಅದ ಕೂಡ ದಂಡ ಆಗ್ತದೆ. ಇನ್ನು ಉಳಿಮುಟ್ಟ ಆತದ ಬಂದಾಗ ತುಳು ಪಾತಿರ್ದು ಇನ್ನು ಶಾಲೆಯಿಂದ ತುಳು ಆಗ್ತದೆ. ಬಾರಿ ಪೊರ್ಲು ಅವಕಾಶ ಕೊಡ್ತಾರೆ. ಎಡ್ಡ ವಿಚಾರ ಒಂದು ತುಳು ಒಂಜಿ ಒರಿಬರೆ ಒಂಜಿ ಬಾರಿ ಒಂಜಿ ಮಲ್ಲ ಶಕ್ತಿ ಇದು ಬರಲಿ ಒಡೆ ಮುಟ್ಟ ಬಂದಾಗ ವಿಧಾನಸೌಧಲ್ಲ ಇತ್ತ ತುಳು ಪಾತಿರ್ದು ಮತ್ತೆ
ಅಂಚೆ ಅದು ಬಾರಿ ಒಂಜಿ ಈನ ಮನ್ಕರ್ನೆಕ್ ತುಳುಕ್ ಒಂಜಿನ ಪವರ್ ಮನ್ಪೇರು ಪ್ರತಿ ಒಂಜಿ ಕೊಡಿ ಬೋಲ್ಲೆ ಒಂಜಿ ನಮ್ಮ ಬಿನಾಯ್ ಹೋಯ್ಬೇಕು ನಮ್ಮ ಊರು ಬಿನಾಯ್ ಹೋಯ್ಬೇಕು ಅವನ್ ಒಂಜಿ ತುಳುಕಾರ ದಿಕ್ಕರತಿ ಬಾರಿ ಖುಷಿ ಆಗ ಒರಿ ತುಳುತ ಇದ್ರೆ ನಮ್ಮ ಪಕ್ಕ ಬಿರೋದಪ್ಪ ಅಂಚಿನ ಒಂಜಿ ತುಳುಕ್ ಶಕ್ತಿ ಈ ತುಳುನು ನಮ್ಮ ಪಾತೆರ್ದು ಇಂಚಿನ ಸಂಸ್ಕೃತಿ ಸಂಸ್ಕಾರ ಪ್ರತಿಯೊಂದು ಮಾತ ಇಂಚಿನ ಕಟ್ಟುಕಟ್ಟಲಿನ ಮಂತದ ಪೊರ್ಲುಡು ಒರಿದೊಂದು ಮನೆ ದುಂಬುದ ದಿನೊಟ್ಟು ಒಂದೊಂದು ಕಾಲೇಜ್ ದಾದಂಡ ಈಗ ಮಂತಿನ ಕಾಲೇಜ್ ದಾದಂಡ ಈ ಕಾರ್ಯಕ್ರಮ ನೀವು ಮಾದರಿ ಅವಳು ಪೂರ ಕಾಲೇಜಿಲ್ಲ ಇಂಚಿನ ಕಾರ್ಯಕ್ರಮ ಆವದು ಬರಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಬಂದು ವಿಶೇಷವಾದ ಮಾತೆರೆಗಳ ಯಾರ ವಿದ್ಯೆಗೆ ಕಾರ್ಯಕ್ರಮಕ್ಕೆ ಹೋರಾಡು ಚೂರು ಬಿಸಿರ್ತೀನಿ ಅಂತವರ ಯಾನಿಕ ಬೋದುಲ್ಲೆ ಬಂದೊಂದು ಬೊಕ್ಕರ ಕೂಡ ಈಗ ಮಾತೆರ ಅಭಿನಂದನೆ ಮತ್ತೊಂದು ದಿಗಳಿಗೆ ಧನ್ಯವಾದ ಮತ್ತೊಂದು ಎನ್ನ ಎರಡು ಪಾತ್ರ ಮುಗಿತಂದುಲ್ಲೆ ಕುಲ್ಲೆ ಬತ್ತೆ ತುಳು ಚಿತ್ರರಂಗ ಭೂಮಿಕ ಬಾಯಿ ಮಲ್ಲ ಕಲಾವಿದರು ಚಿತ್ರ ನಟಿ ನಮ್ಮ ಮಠದ ಪೆರ್ಮ ಪ್ರಸನ್ನ ಶೆಟ್ಟಿಗೆ ಈ ಹೊತ್ತುಡು ನೆಗಲು ಬಂದ ಗೌರವ ಯಕ್ಷಗಾನದ ಬಗ್ಗೆ ಪಾತ್ರಗೊಂಡೆ ಅಂದ್ರೆ ಯಕ್ಷಗಾನ ತುಳುಗಳ ಸಂಬಂಧ ಉಂಟಕ್ಕೆ ಅಂತ ಉಂಟು. ಯಕ್ಷಗಾನ ಮೂಲತಃ ಕನ್ನಡವೇ ತುಳುವತ್ ದೇವನ್ನಾಗ ಯಕ್ಷಗಾನಡು ಸುಮಾರು ವೈವಿಧ್ಯತೆ ಉಂಟು, ಏಕತೆಯ ವೈವಿಧ್ಯತೆ. ಯಾರು ವರ್ಷ ಒಂದು ಇಡೀ ಗ್ರಂಥ ಸ್ವಲ್ಪ ಇರ್ಕೊಂಡು 2 ವರ್ಷ ಹಿಂದೆ ಬಲ್ಲಿ ಬರ್ತಿರ್ತಾನೆ ಯಕ್ಷಗಾನದ ಬಗ್ಗೆ. ನಮ್ಮ ಮುಡಾಯಿ ಮೂರ್ನಜಿತ್ತ ಸೂರ್ಯದೇವರು ಬೊಲ್ಪುನು ಕೊಟ್ಟು ಅಜ್ಞಾನ ವರ್ಪನ ಕತ್ತಲೆ ದೂರ ಮಾಡ್ಬೇರಿಗೆ ಅಂತಿನ ಯಕ್ಷಗಾನ ಅಲ್ಲ, ಅಜ್ಞಾನ ವರ್ಪನ ಕತ್ತಲೆ ದೂರ ಮಾಡ್ತದ್ದು ಸುಜ್ಞಾನ ವರ್ಪನ ದೃಷ್ಟಿ ವರ್ಪನ ಕಲೆ ಯಕ್ಷಗಾನ. ಯಕ್ಷಗಾನ ನಮ್ಮ ಗಂಡು ಕಲೆ ಬಂತ ಪುಣ್ಯ ಪ್ರದೇಶ ಮಾಡ್ಪುಜರ అని ಹೆಣ್ಣು ಕಲೆನ ಅತ್ ದೇವನಾಗ ಗಂಡು ಕಲೆ ಕಲ್ಪನ ಒಂಜಿ ಅವು ಹಿರಿಯರ ಒಂಜಿ ಬಂದ್ರೆ ಪಾತ್ರ ಇದ ಪ್ರಧಾನಿ ಬಂತ ಅಂತೆಯೇ ರಾಷ್ಟ್ರಪತಿ ಬಂತ ಅವು ಆ ಜಾತಿಗಿಂತ ಗೌರವ ಅವು ಪುಣ್ಯವಾವಡು ಅರ್ಜವಾವಡು ಅಂಜಿ ಯಕ್ಷಗಾನ ಗಂಡು ಕಲೆ ಅನ್ಕೊಂಡು ಗೌರವ ಕಲೆ ಇದೇ ಮಾತ್ರ ನಾನು ಪಾತ್ರ ಉಂಟು ಆ ಅಭಿನಯ ಬರುಂಟು ಆಣ ಇದು ರಸಿಕ ಬಂದಚ್ಚು ಯಕ್ಷಗಾನ ತತ್ತು ಪೂರಲಾ ಉಂಟು ಪೂರಲ ಇತ್ನ ಕಲೆ ಆತ ಮಾತತ್ತು ಯಕ್ಷಗಾನ ಒಂಜಿ ವಿದ್ಯಾರ್ಥಿ ಕಲ್ತಂದಾಂಡ ಆ ಕಾಲ ಯಕ್ಷಗಾನ ಮಾತ್ರ ಸೀಮಿತತ್ತು ವಾ ವೇದಿಕಲ್ಲ ಪೋದಾಯ ಪಾತ್ರದಲ್ಲಿ ವಾ ವೇದಿಕಲ್ ಪಾತ್ರದಲ್ಲಿ ಐ ಉದಾಹರಣೆ ಶಿಷ್ಯ ಅಂಕಿತ್ತು 4ನೇ ಕ್ಲಾಸ್ ಜನರಿಗೆ ಯಕ್ಷಗಾನ ಕಲ್ತಿತ್ತು ಇತ್ತಿನ ಈ ವೇದಿಕೆಗಳು ಒಂಜಿ ಎಂಸಿ ಒಂದು ನನಗೆ ಭಾರಿ ವಿಷಯ ಅಂದ್ರೆ ನಾನು ಎನ್ನ ಶಿಷ್ಯ ಯಕ್ಷಗಾನ ಕಲ್ತು ವೇದಿಕೆ ಮಾತಿಯತ್ತ ಅಂತ ಒವ್ವೇ ವೇದಿಕೆ ಕೋರಿ ಪಾತ್ರ ನಾನು ಯಕ್ಷಗಾನ ಪಾತೆರ್ನ ಭಾಷೆಗಳ ಒಂದು ಸ್ವಲ್ಪ ವ್ಯತ್ಯಾಸ ಉಂಟು ಅಂಚೆ ಒಂಚೂರು ಕೋಡಿಗೇಡು ಪಾತೆರ್ವೆ ಮಲ್ಲ ಮಲ್ಲ ಭಿನ್ನೇರು ವೇದಿಕೆ ಉಳ್ಳೇರು ಕಲಾಕ್ಷೇತ್ರೋಡು ಒಂಜೊಂಜೇನ ಆರಾಧನೆ ಮಲ್ತೊಂದು ಆ ಕಲೆನ ಒರಿಪಾವುಣ ಒಂಜಿ ಮಲ್ಲ ಜವಾಬ್ದಾರಿನ ಗುರುತರವಾಯಿನ ಜವಾಬ್ದಾರಿನ ಪುಗೇಲಡ್ ದಿಂಜಾ ಒಂದು ಐನ ಆರಾಧನೆ ಮಲ್ತೊನ್ನ ಒಂಜಾತ ಮಲ್ಲ ಪಿಂದೇರ್ನ ನಮ್ಮ ಇಲ್ಲಿ ಭೇಟಿ ಆಪಣ ಅವಕಾಶ ತಿಕ್ಕಂಡು ಬಹಳ ಖುಷಿಯಂಡು ಜೋಕುಳು ಪೂರ ಬಾರಿ ಪೊರ್ಲಾತ್ ಬತ್ತದೇರು ದುಳುವಪ್ಪೆನ ಜೋಕುಳು ಒಂಜಿ ಕಡೆ ಸೇರೋಣ ಸಂಭ್ರಮ ಅವು ಬೇಟೆನೆ ಐನ ವರ್ಣಿಸಾಯರ ಬಹುಶಃ ಎನ್ನಡ ಪದಕುಳಿಜ್ಜಿ ಕನಿ ವರ್ಷನ ಇಂಚನೆ ನಮ್ಮ ಮಾತ ಈ ವೇದಿಕೆ ಒಟ್ಟು ಸೇರಿದಿತ್ತು ಬಹುಶಃ ಐಡ್ದಲ ಒಂಚೂರು ಭಿನ್ನವಾತು ಈ ವೇದಿಕೆ ಸಿದ್ಧವಾತಂಡು ಬೊಕ್ಕ ಜೋಕುಲ್ಲ ಬಹಳ ಸಂಭ್ರಮಟ್ಟು ಪಾಲ್ಗೊಳ್ತೇವೆ ಭಿನ್ನೇರೇನ ಎದುರ್ಕೊನ್ನ ವಿಶೇಷತೆ ಚೆಂಡೆ ಬಾರಿಸಾವನ ಮೂಲಕ ಅಕ್ಲೇನ ಎದುರ್ಕೊನ್ನೆ ಬೆಲ್ಲ ನೀರು ಕೊರ್ಪಣ ನಮ್ಮ ಸಂಸ್ಕೃತಿ ಬಚ್ಚಿರೆ ಬಜ್ಜೈತ ನಮ್ಮ ಸಂಸ್ಕೃತಿ ಒಂದು ಮಾತ ಮುಳು ಕಣ್ಣು ದಿಂಜಾವ ಉಂಟು ಸಂಭ್ರಮಿಸೋಯರ ಅವಕಾಶ ಮಸ್ತ್ ಕುದರ್ ಮಾಡ್ತಾರೆ ತುಳುನಾಡುತ್ತ ಇತಿಹಾಸನ ಬಹಳ ಮಸ್ತ್ ಪೊರ್ಲು ಎಂಕ್ಲೆ ಪಂಡ್ ಕೊರಿಯರು ಬಹಳಷ್ಟು ವಿಷಯ ಎಂಕ್ಲೆ ಗೊತ್ತಾಂಡು ఆయన ಬಗ್ಗೆ ಆಳವಾದ ಅಧ್ಯಯನ ಸುಧಾಕರ್ ಶೆಟ್ಟಿ ಮಾಡ್ತಾರೆ ఆయన ಅನುಭವ ಎಂಕ್ಲೆಡು ಹಂಚೊಂಡಿರು ಮಸ್ತ್ ತೊಲ್ಮೇಲೆ ಸಲ್ಸಪ್ಪೆ ಅಂಚನೆ ಎಂಕ ಪಾತ್ರನ ಮಾತಾಡ್ತು ఆయన ಎಂಕ್ಲ ಸಂಸ್ಕೃತಿ ಎಂಕ್ಲ ಓರಿಪೌಡು ಅಂತ ఆయన ಕಲ್ತು ನೋಡು
ఆయన ಅಧ್ಯಯನ ಮಾಡ್ಕೊಡು ಬೊಕ್ಕ ಓದ್ಕೊಂಡಲ್ಲ ಇಂಕ್ಲ ಮೂಲ ನೆಕ್ಲ ಬುಡ್ರ ಬಲ್ಲಿ ಪಂಟು ನೆಂಚಿನ ಒಂಜಿ ಸಂದೇಶನ್ ಈ ತುಳುಕೂಟ ಎಂಕ್ಲೆ ಮಾತ್ರೆಗಳ ಕೊರ್ತಂಡು ದುಂಬು ದಿನೊಟ್ಟು ಇಂಚನೆ ಎಡೆ ಪ್ರೋಗ್ರಾಮನ್ನು ಕಾರ್ಯಕ್ರಮ ಮಾಡ್ಕೊಂಡಂಚಿನ ಒಂಜಿ ಅವಕಾಶ ದುಂಬುಗಳ ಇಪ್ಪಡು ಆ ಮೂಲಕ ಸಂಸ್ಕೃತಿಯಿಂದ ನಮ್ಮ ಏಪಲ ಬಿಡಂತೆ ನಮ್ಮೊಟ್ಟಿಗೆ ದುಂಬನಪ್ಪ ಬೇರೆ ಭಾಷೆಯ ಹೊಡೆತಕ್ಕೂ ಸಿಕ್ಕದ ಹಾಳಾಗಬೇಕ ఆయన ನಮ್ಮ ದುಂಬುದು ಜನರೇಷನ್ಗೆಲ್ಲ ವಾರಿ ಪೊರ್ಲುಟ್ಟು ఆయన ಎದುರು పోయి పండుగ ಕಾರ್ಯಕ್ರಮ ಭಾರಿ ಪೊರ್ಲುಟ್ಟು ಆಯೋಜನೆ ಮಲ್ತಿನಂಚಿನ ದರ್ಶನ್ ಅಂಕಿತ್ ಅಗಲ ಫುಲ್ ಮಾತ ಟೀಮ್ಗೆಲ್ಲ ಪೊರ್ಲು ಐದು ಬರ್ತನಂಚಿನ ಪೊರ್ಲು ಜೋಕ್ಲೆಗಿಲ್ಲ ಮಾಂತ್ರೆ ಅಜಿತ್ತಿನ ಚಿತ್ನ ಕೊರಗ ಬಾಣಿರು ಸುಮಾರು ಎಷ್ಟೋ ವರ್ಷದ నుంచి ದೈವ ನಂತಕರಾದ ದೈವ ಆರಾಧಕರು ಅದು ಈ ಮಣ್ಣದ ಬೆಳ್ಮೆನೆ ಹೋಯ್ತಾದ್ರು ಈ ಬೋತುಡು ಕಾಲೇಜಿದ ಓದಿಟ್ಟು ಬೆಳ್ಮೆ ಬೆಲೆಗೆ ಉಂಟು ಈ ಬೋತುಡು ಅರೇನು ಬಾರಿ ಮೋಕೆಡು ಸನ್ಮಾನಿಸೋಡು ಗೌರವಿಸೋಡು ಮನದು ಯಾನ ಮಾತೆರ ಬಿಣ್ಣರಿಲ್ಲ ಅಂದ್ರೆ ಪ್ರಾಂಶುಪಾಲರೆಲ್ಲ ಕೇಳುವುದಿಲ್ಲ ನಾದಸ್ವರವಾದಕ್ಕೆ ಚಿನ್ನ ಮೇಲೆ ಅವೇದೋ ಕೂಟಡು ಜಿಲ್ಲಾ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತ ಮೇಲೆ ಅವೇದೋ ಕೂಟಡು ಅವೇದೋ ದೈವನಂತಗಳಿಗೆ ನಾದಸ್ವರವಾದಕ್ಕೆ ತಕ್ಷಣ ಕಲೆಯನ್ನು ಬೆಳ್ಮೇಡಿ ನಮ್ಮೊಂದು ಬಂದಿನ ಸ್ಥಿತಿ ಸುಂದರ ಸೇರಿಗಾರಿಗಳು ಈ ಬೊತ್ತುಡು ಮಾರಿ ಬೋರ್ಲು ತಗವರು ಇಲ್ಲಿನ ಸುಧಾಕರ್ ಶೆಟ್ಟರೆಲ್ಲ ಈ ಬೊತ್ತುಡು ಗೌರವಿಸೋರು ಪಡೆದು ಮಾತೆರೆಲ್ಲ ಮೋಗಿರಿ ಇತಿಹಾಸ ಉಪನ್ಯಾಸಕರ ಆಯ್ನ ಶ್ರೀ ಸುಧಾಕರ್ ಶೆಟ್ಟಿ ಮೇಡೆಡ್ಲ ನಮ್ಮ ಮೋಕೆದ ಸ್ವಲ್ಪ ಅಟಿಲ್ದ ಬ್ಯಾಲ್ ತೋಲಿ ನಮ್ಮ ಫೈನಲ್ ಇಯರ್ ತಗೊಳ್ಳಿ ಪೂರ ಬ್ಯಾಲೆ ಅಂತೊಂದು ತೋಲಿ ಅವನ ಕಾರ್ತಿಕ್ ಏನು ಪಾಯಸ ಒಂದೊಂದು ಈತ ಉನ್ನಷ್ಟ ವ್ಯವಸ್ಥೆ ಪೂರ ಮೊಗಲ್ ನಾನೇ ತೂವಲಿ ನಿಗಾಲಿ ಪೂರ ಫೈನಲ್ ಇಯರ್ ತಗೊಳ್ಳಿ ಸೇರ್ದು ಮಾಡ್ತೀನಿ ಉಪ್ಪಟ್ಟು ಖಾಲಿ ಅನ್ನದೆ ಚಟ್ನಿ ನವೀನ ಚಾರೆ ಒಂದು ಗುಜ್ಜದ ತೋಲಿ ಮೊಗಲಿ ಪೂರ ಮಂದಿ ಫೈನಲ್ ಇಯರ್ ಗಂಜಿ ಸಂಡಿಗೆ ತೋಲಿ ಅಲ್ಲ ಪೋಡಿ ಶಶಂಕ ಪೋಡಿ ಬೆಚ್ಚ ಪೋಡಿ ಹೊಡನ್ಲಿ ಪಜ್ಜು ಪಾಯಸ ಸಂಡೆ ಪಾಯಸ ಅಲೆ ಉಂಡು ಅಲೆ ಸರಾಗ ಉಂಡು ಅಲೆಗೂ ಲೋಟೆ ಉಂಡು ಕೇನ್ಗ ಮಗನ ರಡ್ಡೆ ಪಾತೇರ ಖಾಲಿ ಪೂರ ದೇರ್ದ ಖಾಲಿ ಅದಿಟ್ಟೆ ಬರೆ ಪಂಡ ಪೂರ ದೇರ್ದ ಇವಾಗ ಬರೆ ಪಂಡ ಏನ ಪಾನೆ ಲೊಂಗಿಡಲ್ಲ ಪೂರ ಲುಂಗಿ ಜಾರ್ನ ಗಮ್ಮತ್ತುಂಡು ಹಾಯ್ ಬಾಯ್ ಅಲ್ಲಕ ಕಾಂಡಿದ ಸ್ಟೇಜ್ ಪ್ರೋಗ್ರಾಮ್ ಪೂರ ಅಂಡ ನಿಗ ತುಯ್ಯಾರು ಬಕ ನಾನು ನೆಕ್ಸ್ಟ್ ಮಧ್ಯಾಹ್ನ ಬಕ ಡ್ಯಾನ್ಸ್ ಆವಡು ಬಕ ಸ್ಕಿಟ್ ಬರೋಣ ಎನ್ನ ನಾಟಕ ಉಂಡು ನಿಗಲ್ ತೂವಲಿ ಈ ವಿಡಿಯೋಡು ಎಂಚ ಸಿಂಗಾರಿ Yeah.
Moone
ಶ್ರೀ